ಕಾಲಾದಿ ಪೂಡು ವರ್ಷಾದಿ ಬತ್ತನು ವರ್ಷಾದಿ ಬನ್ನಗ ಕಾಲಾದಿದ ಕಟ್ಟು ವರ್ಷಾದ ಮೆಚ್ಚಿರು ದಾದನೈ ಮಿತ್ತಡದ ಮಣ್ಣದೊಂಜ ಅಧಿಕಾರಡು ಮಿರಂತ್ರ ಮಾಮಲ್ಲೊಂಜ ಅಬ್ಬಾರ ಪುರುಷೇ ದೈವರಾಜಗುಲಿಗೆ ನಾರಾಯಣ ದೇವಿನ ಮಂಟನ ಕಾಲಾದಿದ ಕಟ್ಟು ವರ್ಷಾದಿದ ಮೆಚ್ಚಿಡು ಒರುವಾರ ಬಾಲ್ಯ ರೂಪುಡು ಬಲ್ಲಿಡ ಬಲ್ಪು ಬಂಗಾರ ಸಿಂಗಾರಜ್ಜಿಂದಲ ಸಿರಿ ಸಿಂಗಾರ ಮನ್ಪುಡು ಒಂಜಿಗಿಂಡ ಬೇರುಗೊರಡು ಈ ಮಣ್ಣಡು ಒಂಜಿಗಿಂಡ ಬೇರು ಸಾಯದ ಕಂದ ಬತ್ತೋಡು ನಿರ್ತಾರಡು ದಾದನ ಮಿತ್ತ ದಿನ ಮಿತ್ತಾಡದ ಕುಟುಂಬದ ದಾದನ ಇಲ್ಲಿ ಜಾಗಡಪ್ಪ ಜೋಗುಲು ಮೆಕ್ಕಿ ಫಲೈ ತಮ್ಮಲ 60 ಏಕರಾಶಿದ ಕುಟುಂಬರು ಏಕರಾಶಿ ಯಾವೊಂದು ಗಿಂಡದ ನೀರ್ಲ ಪುಂಡಿದ ಬುರ್ಪಲ ಪತ್ತನ ಮುಕ್ಕಾಲ ಮೂಜಿಗೆಲ್ಗಿಡೆ ಮನ ಉಣ್ಮನ್ನು ಪುಟ್ಟು ಮಾಯಗಾರ ಮುಕ್ಕಾಲ ಮೂಜಿಗೆಲ್ಗಿಡೆ ಉಣ್ಮನ್ನು ಪುಟ್ಟು ನಿಜ ಬಡಾಯ ನಂಜನ ಬಾಲ್ಬಂಡಾರ ಗುರ್ಪಾಯಿನ ಬಡೇರಿ ಗುರ್ಪಾಯಿ ಎಣ್ಣೆ ಮೀಪಾ ಜಲದ ಪನ್ಪಾಯಿ ವೀರಾ ಕೋಪಾಯಿ ಕರ ಏರ ಚಪ್ಪರ ಪಾಡಿ ಬನಿಯರ ವೈತಿ ಓಮಾ ಬರೈ ಮಂಡಲ ಪುತ್ತಾಯ ನಂದಲಡು ಅನೇಕ ದರದ ಹೆಚ್ಚಿ ಕಮ್ಮಿ ಗೊಂದು ಕರತೆ ಏರು ಪೇರು ವಿಷಾಮೃತ ಪಿತ್ತನ ಮಿತ್ತ ಸ್ವಾಮಿನ ತುಲದತ್ತ ಭೂಮಿ ತಾಂಜಲ ಗ್ರಾಮದೇವನ ಬಾದಬತ್ತಲ ಗ್ರಾಮದೇವನ ಕರ್ತಾಲದ ಪುರ್ಪು ತಾರದ ಕಾಲ ನಮ್ಮಿಂಜಿನ ಬಡ ಸಂಸಾರದ ಭಕ್ತಿ ತಂತುಲ ಯಾನ ಬಣ್ಣ ಭಾರತನ ಬುರು ಹಿರಿಯಾಕ ಬಣ್ಣ ಬಾರಿ ಮಂತಂದು ಮಿತ್ತ ಮೇಲೆ ಕತ್ತಲಗಾನ ಬೀವರಾಯರ್ ಬಣ್ಣ ಭಾರಿ ಮಂತನ ಗಣಪತಿ ಬಡವನ ಭಾರಿ ಮಂತನ ಯಲ್ಲಪ್ಪ ಗೋಡೆ ಮಲ್ಲಪ್ಪ ಗೋಡೆನ ಭಾರಿ ಮಂತನ ಕೊಲ್ಲೂರು ಮುಖಾಮಿಗೆ ಒಡವಡಿಗೆ ಮಂತನ ಮಾರಕಟ್ಟೆ ಮಾದೇವಿ ನನ್ನ ಮಂತನ ಭಗವತಿ ಅಮ್ಮನ ಧರ್ಮನ್ ಬತ್ತನ ಬೋಲೂರಮ್ಮ ಕುದ್ರಳೆಮ್ಮ ಅಲಕಿನಾಗಬರಮ್ಮ ಧರ್ಮನ್ ಬತ್ತೊಂದು ನಮ್ಮಿಂದ ಹಿರಿಯ ಕತ್ತವನ ಭಾರಿ ಮಂತಂದು ಆಕಾಶ ಬಿಡ್ಲ ಭೂಮಿಗಾಲ ಭೂಮಿ ಬಿಡ್ಲ ಬಡಗಲ್ಡಾಲ ಬಡಗಲ್ ಬಿಡ್ಲ ಪತ್ತೆರನ ಮದಿ ಬಿಡಲ ಪತ್ತೆರ ಮದಿ ಬಿಡ್ಲ ಪತಿಪುರ್ಣ ಪತ್ನಾಜಿಗಳು ಮಿತ್ತಡವನ್ನು ದೀರ್ಘ ಸರ್